ಕಂಡರೆ ಬಪ್ಪ ಅಣ್ಣ ಯಾನ್ ಇತ್ತೆ ಕಂಡಿರೆ ಬತ್ತೀನಿ ಅತ್ತು ಬೊಕದೇ ಬತ್ತೀನಿ ಯಾನ್ ಕೋಡೆ ಮುಲ್ತುರ್ದೊಂಜಿ ಸೀರೆ ಕಂಡೊಂದು ಬೋದಿತ್ತೆ ಅವು ಎನ್ನ ಬೋಡೆದಿಗೆ ಲೈಕ್ ಆತಿಜಿ ಅಂಚೆ ರಿಟರ್ನ್ ತೀದು ಬೋಕಂದ್ ಬತ್ತೀನಿ ಅಂದ ಬರ್ಪೇನ ಸಾರಿ ಅಣ್ಣ ದೇ ಬರ್ಪೇವೆ ಉಂಟು ದಾದಾ ನಿನ್ನ ಬೊಡೆದಿಗ ಆ ಸೀರೆ ಇಷ್ಟ ಆಯ್ಜಿನಲ್ಲ ಅವೇನು ಅಲ್ಪನೆ ದಕ್ಕಂತೆ ಕುಡಕಂತ ರಿಟರ್ನ್ ಕೊರಿಯತ ಈಗ ರೇಟ್ಯಾ ನೆಕ್ಸ್ಟ್ ಇಂಚಿ ಬತ್ತನಾಡ ತಿಕ್ಕಲ ಆವ್ ಈರ್ ಜೀವಡಿತ್ತಂದ್ರೆ ನಾನು ತಿಕ್ಕುವೆ ದಾಲೇಜಿ ಈರ್ ಜಾಗ್ರತೆ ಮಾಡ್ಕೊಂಡ್ಲಿ ನಾನು ಬರ್ಪೆ ಜಾಗ್ರತೆನಾ ಇಂಚ ಬಂಡೆ ನಿಕ್ಕದಂಡಿಯಾ ಒಂಜಿ ಕಲ್ವನ ಬೊಡಿದೆಗೆ ಇಷ್ಟ ಒಂದಿನ ಸೀರೆನ ಹೆಂಗ್ ಎತ್ತು ಕೊರಿಯಾರ ಆವ್ ಈರ್ ಜೀವಡಿತ್ತಂದ್ರೆ ನಾನು ತಿಕ್ಕುವೆ ಖತಮ್ ನೀಕು ಉಸಾರಿ ಜೀವಂಡ ರೆಸ್ಟ್ ಮಾಡಿ ಪೇರಾಪಜ ದೂರ ಬೇದಾಡಿ ದಾಲೇಜ್ ಮುಲ್ಪನ ಅಂಗಡಿಗೆ ಒಂದು ಐಟಮ್ ಕಂಡ್ರೆ ದಾದ ಐಟಮ್ ಅವು ಮೈದೆಲ್ಲ ತೆತ್ತಿಲ್ಲ ಆತೇನ ಅವು ಯಾನ್ ಕಣಪ್ಪ ಜಾನಿ ಈ ಒಡೆ ಬೋನಿ ಕಾಸು ಈ ಒಂಜಿ ಬೊಡ್ಚಿ ಮಾರೆ ಉಸಾರಿಜಿನಲ್ಲ ಮಲ್ಲಜ್ಜಿ ಯಾನೇ ಪೋದು ಗಣಪ ಈ ಒಂಜಿ ಬೊಡ್ಚಿ ದಾನೆ ನಿನ್ನ ಈ ಮರೆಪುನ ಸೀಕರ್ದು ಈ ಒಂಜಿ ಪಂಡ 10 ಗಣಪ ಬೊಡ್ಚಿ ಇಜ್ಜ ಯಾನಿತ್ತೆ ಫುಲ್ ಸರಿ ಆತ ಇತ್ತೆ ಮರೆ ಪೂಜೆ ಅಂಕ್ ಕಾಸ್ಕೋರ್ಗೆ ನಿಕ್ಕಿತ ದಾದ ಬೋಡ ನೀ ಬೊಂಡಲ ಅಯ್ಯೋ 1 kg ಮೈದಲ 4 ತೆತ್ತಿಲ ನಾ ಸರಿ ಸರಿ ಇತ್ತೆ ಕಣಪ ಕರೆಕ್ಟ್ ಕಣಪ ಈ ರೆಸ್ಟ್ ಮಲ್ ಬೋ ಅದಾಯ್ತು ಮೈದಲ ತೆತ್ತಿ ಮೈದಲ ತೆತ್ತಿ ಮೈದಲ ತೆತ್ತಿ ಮೈದಾ ತೆತ್ತಿ ಮೈದಲ ತೆತ್ತಿ ಅದು ಭೂತಾಯಿ ಭೂತಾಯಿ ಅಲ್ಲ ಬತ್ತೀನಿ ದಾ ನಿನ್ನ ತೆತ್ತಿಲ್ಲ ಮೈದಲ್ಲ ಆವಲಿ ಮಾರೆ ಕರೆಕ್ಟ್ ಗಂತ ಓಕ ಯಾನ್ ಪಂತಿ ಜನ ನನ್ನ ಮರಪುನ ಸಿ ಕಮ್ಮಿ ಆತಂದು ಅವಂದು ಬರ್ರಿ ಈತ ಲೇಡಿದಾನೆ ಅಲ್ತ್ರ ನಡ್ತೊಂದು ಬರೋಚ್ಚ ನಡ್ತೊಂದ ಈ ಪೋಯಿನಿ ಬೈಕ್ ನದ ಬೈಕಲ್ಲಿ ಉಂಡು ಬೈಕ್ ಅವಂದು ಬೈಕ್ ಉಂಟು ಓ ದೇವರೇ ಬೈಕ್ ಮರತ್ತುಂಡ ಗಲೀಜ್ ಮಾರ ನಿಕ್ ಪನ್ನ ತವೇನ್ ಮುಟ್ಟೋಚಿ ಬಂದು ನೀ ಕಾತ್ಲ ಕಣ್ಣು ತೋಜ್ಜ ಉಲೈ ಬಣ್ಣಗ ಮಿನಿ ಕೈ ದಕ್ಕಂದ ಮಿನಿ ಬಾಲ ಯಾನ್ ಪಂಡೆ ఆయన ಮುಟ್ಟೋಚಿ ಬಂದು ಇತ ತುಲ ಕೈಟಿದ್ ಗಲೀಜ್ ಅಂಡ್ ಬಂದು ದೆಕ್ ಎಷ್ಟು ಚೀಪ್ ಅನಿಸ್ಬಿಡ್ತು ಅಂದ್ರೆ ನಿಮ್ಮ ಈತೆ ಉಪ್ಪುನಿ ಮಾರ ಏರ್ ಬರ್ತೀನಿ ಅರ್ಧ ಇಜ್ಜಿ ತುಲೆಗೆ ಯಾ ಬರ್ತಜಿ ಉಂದಿ ಅಂಕೆ ಬೋಡು ಉಂದಿ ಏರೆಗ್ಲ ಯಾನ್ ಕೊರ್ಪುಜಿ ಎಂಕೊಂತೆ ಗುರು ಮಾರ ಉಪ್ಪುನೇ ಅರ್ಧ ಉಂದೆಟ್ಟಿ ಯಾನ್ ನಿಕ್ಕ ಒಲ್ತುದ್ ಕೊರ್ಪುನಿ ಯಾನ್ಲ ಬರ್ತಿಜಿ ಎಂಕ ಒಂತೆ ಅಲ್ಲ ಕೊರತ ಒತ್ತೆ ಓಲು ಸರಿ ನಿಕ್ ಯಾನ್ ಈತ್ ನಿಕ್ ಕೊರ್ಪೆ ಯಾನ್ ಈತ್ ಪರ್ದು ಕೊರ್ಪೆ ಓಕೆ ಮಸ್ತ್ ಕಮ್ಮಿ ಅಂಡು ಅರ್ಧ ಅಲ್ಲ ಗುರು ಅರ್ಧ ಇಜ್ಜಿ ಈತ್ ಕೊರ್ಪೆ ಐದಲ್ಲಿ ಜಾಸ್ತಿ ಕೊರ್ಪುಜಿ ಸರಿ ಕೊರ್ಕ ಮಾರೆ ಪಾಪ ಬಾಜಲಕ್ಕೆ ಎಣ್ಣೆತ್ತ ಅಂಚಿತ್ನಾಗ್ಲೆ ಕೋರ್ಂಡ ದೇವರ ನಮ್ಗೆ ಜಾಸ್ತಿ ಕೊರ್ಪೆ ಗುಜಿರ್ದೆ ದೇ ಈ ನಿನ್ನ ಬೋಡೆದಿನ ಬಂಗಾರನ 2 ಲಕ್ಷ ಬ್ಯಾಂಕ್ ಅಡವುದಿಯ ಆ ಕಾಸಡೆ ಈ ದುಬೈಗೆ ಪೋಯ ಅಲ್ಪ 2 ವರ್ಷ ಈ ಬಂಗಡ್ ಬೆಂದು 2 ಲಕ್ಷ ಮಲ್ತದ ಮುಲ್ಪ ಊರು ಬತ್ತದ ಅವೇ ಬಂಗಾರನ ರಿಟರ್ನ್ ಬಿಡ್ಪಾಯ ಬೊಕ್ಕ ದಾಯ ಮಂಗ ದುಬೈ ಪೋಯ್ನಿ ಎನ್ನ ಬುಡದಿನ ಬಂಗಾರ ಬುಡ್ಪವಚ ಒರ ಬಂಗಾರನ ಬ್ಯಾಂಕ್ ದೀನಿದಾಯೆ ಎಂಕ ದುಬೈ ಪೋಡ್ಚ ದುಬೈಗೆ ದಾಯಿಗೆ ಪೋಪುನಿ ಮಾರ್ರೆ ಬಂಗಾರ ಬುಡ್ಪವಚನ್ನ ಅಯ್ಯೋ ಈ ಕೆಪ್ಪಡ ಎಂಚಪ್ಪ ಪುನಿ ಓ ಸುಂಟ್ಲಿ ಇಂತ ಸಮಾಕೇನು ಈ ದುಬೈ ಪೋದು ಅಲ್ಪ ದೊಂಬುಡು ಬಂಗ ಬತ್ತದ ಬೆಂದು 2 ಲಕ್ಷ ಮಲ್ತದ ಮುಳ್ಪು ಬತ್ತದ ನಿನ್ನ ಬಂಗಾರನ ಬುಡ್ಪಾಯ ಇತ್ತೆ ಯಾನಕೇನು ಈ ಅವೇ ಬಂಗಾರನ ಬುಡ್ಪಾಯರ ದುಬೈ ಪೋಪುನೆ ದಾಂಡ ಒರ ಆ ಬಂಗಾರನ ಅಡವುದೀನಿದಾಯೆ ದುಬೈ ಪೋಡ್ಚ ದುಬೈ ದಾಯ ಪೋಪುನಿ ಮಾರ್ರೆ ಬುಡದಿನ ಬಂಗಾರ ಬುಡ್ಪವಚ ಅಯ್ಯೋ ಅಣ್ಣ ಬುಡದಿನ ಬಂಗಾರ ಬುಡ್ಪವಚಂದ ಬುಡದಿನ ನೆರವಾಲು ನೆರ್ಪುನತ್ತು ಮಗ ನೀ ನನ್ನ ಕೆರೋಡು ಶಬಾ ಈ ಪೆಪ್ಪರ್ಸಿದೆ ಇಂಚ ಕೇನು ದೇ
ಇತ್ತೆ ಸಮಾಕೇನು ನಿನ್ನ ಬುಡದಿರ ಬಂಗಾರ 2 ಲಕ್ಷ ಆಲ್ರೆಡಿ ಇತ್ತುಂಡು ಅಂದು ಐನ್ ಈ ಕೊನೋದು ಬ್ಯಾಂಕ್ ದಿಯ ದೀದ್ ದುಬಾಯ್ ಪೋದು ಅಲ್ಪ ಬಂಗ ಬತ್ತದ 2 ಲಕ್ಷ ಬೆಂದು ಊರು ಬತ್ತದ ಅವೇ ಬಂಗಾರನ ಬುಡ್ಪಾಯ ಅಂದು ಬೊಕ್ಕ ದಾಯ ಪೊಟ್ಟ ಅವೇ ಬಂಗಾರನವ್ರ ಅಡವ್ದೀನಿ ದುಬೈ ಪೋಡ್ಚಾ ದುಬೈಗೆ ದಾಯಿಗೆ ಪೋಪುಡಿ ಮಾರೆ ಬುಡದಿನ ಬಂಗಾರ ಬುಡ್ಪವಚ್ಚಾ ಈ ಕೆಪ್ಪಡು ಏತ್ ಪಂಡಲ ಒಂಜಿ ಅರ್ಥ ಆಪುಜಿ ಗೊತ್ತ ಬಂಗಾರ ಬುಡ್ಪಾಯ್ಚಿನ ಬುಡದಿನ ಅರ್ಪಾಲು ಅಣ್ಣ ನಮಸ್ಕಾರ ಅಣ್ಣ ನಮಸ್ಕಾರ ಎಡ್ಡ ಬ್ರ್ಯಾಂಡ್ ಶರ್ಟ್ ಉಂಡು ಬೋಡ ಎಂಕ್ ಬೊಡ್ಚನ ಏತ್ ಒಂಜಿ ಸಾರ್ ಅಣ್ಣ ಒಂಜಿ ಸಾರ ಅಣ್ಣ ಓ ಮಾರೆ 500 ಮಾತ ಅಲ್ಪ ತಿಕ್ಕೊಂಡು ಅಂಚತ್ತಣ್ಣ ಇರ್ ಒಂಜಿ ಶರ್ಟ್ ದೆತ್ತೊಂಡ್ಲೆ ಐಟ್ ಕಾರ್ ಬೈಕ್ ಮೊಬೈಲ್ ಒವ್ವಾಂಡ್ ಒಂಜಿ ಗಿಫ್ಟ್ ತಿಕ್ಕೊಂಡು ಅವ ಎಂಚ ಇರ್ ಒವ್ವಾಂಡ್ ಒಂಜಿ ಶರ್ಟ್ ಸೆಲೆಕ್ಟ್ ಮಾಡ್ಪಲೆ ಐತು ಲೈ ಲಕ್ಕಿ ಚೀಟಿ ಉಪ್ಪುಂಡು ಆ ಚೀಟಿಡ್ ಬೈಕ್ ಕಾರ್ ಮೊಬೈಲ್ ದಾದಾಂಡ್ ಒಂಜಿ ಬರೆದುಪ್ಪುಂಡು ಈರ್ನ ಅದೃಷ್ಟಕ್ಕೆ ದಾದ ಬರ್ಪುಂಡು ಅವು ಯಾನ್ ಗಿಫ್ಟ್ ಅದು ಕೊರ್ಪೆ ತಾಳ ತಿಕ್ಕಿಜಿಂಡ ದಾಲ ಬೈಜಿಂಡ 2 ಸಾವಿರ ಪಿರ ಕೊರ್ಪೆ ಅಂಚಂಡ ಒಂಜಿ ಶರ್ಟ್ ಕೊಡ್ರಿ ಇದೇ ಒಂದು ಸಾರ ಎರಡು ಶರ್ಟ್ ಕೊಡ್ರಿ ಓ ಅವ ಕೂಪನ್ ಇಂದ ತುಲೆ ಉಂಡಾ ಮೊಬೈಲ್ ಮೊಬೈಲ್ ಯಾಚೆ ಪೂದೊಂದು 2 ಲೀಟರ್ದ ನೀರು ಕಣ ಅನಿ ಯಾನಿಕ್ ರೆಸ್ಪೆಕ್ಟ್ ಕೊರ್ಪೆ ಅಂಚ ಬಂದು ಏಪಲ ಏನಡ ದಾದಾಂಡ ಕಂಡ್ರೆ ಪನ್ಪು ನಾವು ಸರಿಯಾತ್ ಎಂಕ್ಲ ಒಂಜಿ ಮರ್ಯಾದೆ ಪನ್ಪುನ ಉಂಡು ಯಾನ್ಲ ಒಂಜಿ ಎಡ್ಡೆ ಕುಟುಂಬರ್ದ ಪುಟ್ಟದು ಬತ್ತನೆ ಎಂಕ್ಲ ಮಾನ ಮರ್ಯಾದೆ ಪನ್ಪುನ ಟೈಮ್ ರೂಪಾಯಿ 20 ನಮಸ್ಕಾರ ದಾದ ಬಡಿತೇನೆ ಮುಲ್ಪ ಆಫರ್ ನಡೆದುಂಡ ಫುಲ್ ಆಫರ್ ನಡ್ತಾನೆ ಇರಕ್ಕೆ ದಾದ ಬಡಿತೇನೆ ಒಂದೇನ ವೈಫ್ ಪಡ್ ಮಲ್ಲೆ ಜಿದಾನೆ ಅಂಚತ್ ಮೇರ್ ಪನ್ನಿ ಮುಲ್ಪ ಆಫರ್ ನಡೆದುಂಡು ಪಂದು ಒಂದು ಐಟಮ್ ಬೋರ್ಡ್ ಇತ್ತೆ ಅಂದ ಅಂಚ ಒಂದು ಐಟಮ್ ತೊಂದ ಅದೇ ತೊಂದ್ರೆ ಬೇರೆ ಫುಲ್ ಐಟಮ್ ಮಾತ ತೋಜಾಲೆ ಕುಲ್ಲೆಗೆ ಎಂಚುಂಡು ಸೋಫಾ ಏಡುಂಡಿ ಒಂದಕ್ಕೆ ಮಾಡ್ಬಿಡಿ ಕಾರ್ನರ್ ಸೋಫಾ ಓ ಏತಾ ಪುಣ್ಯಕ್ ಮಾತೆಕ್ಲ ಮುಲ್ಪ ಅಪ್ ಟು 50% ಆಫ್ ಉಂಡು ಅಣ್ಣ ಹಾ ಅಣ್ಣ ನಮಸ್ತೆ ನಮಸ್ತೆ ಮುಲು ಊರ್ದ ಬಸಳೆ ದಿಕ್ಕೆ ಊರ್ದ ಮಸಲೇನ ಹಾ ಮುಲ್ಪ ಅವು ಮಾತಿಕ್ಕ ಒಂದು ಫರ್ನಿಚರ್ ದಂಗೆ ಈ ಅಂಚೆ ಸೈಡ್ ಬಂದು ತರಕಾರಿ ಸರಿ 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 ಹಾವು ಮಾತೆಕ್ಲ ಅಪ್ ಟು 50% ಉಂಡು ನಮಸ್ತೆ ನಮಸ್ತೆ ಮುಲು ಊರ್ದ ಬಸಳೆ ದಿಕ್ಕೆ ಮುಲ್ಪ ಊರ್ದ ಬಸಳೆ ತಿಕ್ಕು ಜನ ಮುಲ್ಪ ಫರ್ನಿಚರ್ ಮಾತ್ರ ಈಗ ಅಲ್ಪ ತರಕಾರಿ ಅಂಗಡಿ ಉಂಟು ಅಲ್ಪ ಬೋದು ಕೇಳಿ ಸರಿ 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 ಒಂದು ತುಲೆ ಎಂಚುಂಡು ಒಂದು ಫುಲ್ ಬೆಡ್ರೂಮ್ ಸೆಟಪ್ ಹಾಂ ನಮಸ್ತೆ ನಮಸ್ತೆ ಮುಲು ಊರ್ದ ಬಸಳೆ ದಿಕ್ಕೆ ಮುಲ್ಪ ಊರ್ದ ಬಸಳೆ ತಿಕ್ಕು ಜನ ಈಗ ಅಲ್ಪ ಪೋಲಿ ಆ ಸೈಡ್ ಅಲ್ಪ ತರಕಾರಿ ಅಂಗಡಿ ಉಂಟು ಅಲ್ಪ ತಿಕ್ಕು ಮುಲ್ಪ ಫರ್ನಿಚರ್ಸ್ ಮಾತ್ರ ಸರಿ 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 ಅಕ್ಕಿ ಬರಲ್ಲ ಮರಲ್ಲ ಆ ಎಕಡಿಂಚಿ ಬತ್ತಿದು ಕೇನನೆ ಕೇನೊಂದುಲ್ಲೆ ಆಯ್ಕೆ ನಡಿ ಈಗ ಹಂಗೆ ಟೆನ್ಷನ್ ಮಾಡ್ಕೊಳ್ತಿ ಈರ್ ಪಾತೇರ್ ದಿನ ಮನಿ ಪಂದೆ ಕುಲ್ಲೆ ನೆಕ್ಸ್ಟ್ ಬರಡು ಯಾನೆ ಪಾತೇರು ಮಾತಾಡ್ರಿ ಬಲೆ ಎಂಚುಂಡು ಕ್ವಾಲಿಟಿ ಹಾಂ ಗಟ್ಟಿ ಉಂಟು ಗಟ್ಟಿ ಉಂಟು ನಮಸ್ತೆ ನಮಸ್ತೆ ಮುಲು ಊರ್ದ ಬಸಳೆ ದಿಕ್ಕೆ ಮುಲ್ಪ ಇದನ್ನ ಮೂಜಿಗಸ್ತೆ ನಿಕ್ಕೆ ಕಣ್ಣು ಪುಡದನ ಮುಲ್ಪ ಊರ್ದ ಬಸಲೆ ತಿಕ್ಕುನ ಒಂದ ತರಕರದ ಅಂಗಡಿಯ ಆ ರೆಕರಿಂಚಿ ಪನ್ನೊಂದಿಲ್ಲ ಮುಲ್ಪ ಇಜ್ಜಿ ಬಂದು ಗಡಿ ಗಡಿ ಬತ್ತಿಕೇನ್ವಾ ನಾನಾ ಮೀನ್ ಇಂಚಿ ಬತ್ತ ತೂಲ ಜಾಗ್ರತೆ ಕೆರ್ದು ಬಾಡೆ ಏನಾನು ಕೆರ್ಪಾತಿ ಏನಾನು ಕೆರ್ಪತ್ತ ಉಂತು ಓಟ್ಲೆ ಬಡ್ಜುಂತು ಬರ್ಬೇಕ ಈರ್ದಾಗಿ ನೆರಿಯರು ದಾನೆ ಆಯ್ ಮಲ್ಲ ಮರ್ಲೆ ಮಾರೆ ಆಯ್ಗೆ ಎದುರು ತರ್ಕೊಂಡ ಆಯ್ಗೆ ಆಪುಜಿ ಮರ್ಲೇನಾ ಹಾ ಆಯ್ ಆಕುನೆತ್ತು ನೀ ನನ್ ಕೇರಳ ರಾಡಿಯಲ್ಲಿ ಎತ್ತೆ ಬರುವೆ ಮುಂದೆ ಎಕ್ಕಡ್ದಾನೆ ಪಂಡ್ರೆ ಎಕಡೆ ಅಂಕ ಮರೆತು ಬೋನ್ ಪಂಡ್ರೆ ಮರೆತು ಪುಂಡು ಬರ್ಪೇನಾ ಬರುವೆ ಗ್ಯಾರಂಟಿ ಬರುವೆ ಇತ್ತ ಕತ್ತಿದೆ 10 ರೂಪಾಯಿ ಓ ನಾನಾ ಆಫರ್ ಬರ್ಚಾ